ಹಾಯ್ ಹಲೋ ನಮಸ್ಕಾರ ಮಾತ್ರಿಗ್ಲಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀತಾ ವಾಸ್ತವಿ ಟಾಕ್ಸ್. ಮೂರನೇದ ಏನೋ ಹಾರರ್ ಸ್ಟೋರಿ ಮಸ್ತ್ ಜನಕ್ಕೆ ಲೈಕ್ ಆದಿತ್ತು, ಮಸ್ತ್ ಜನ ಮೆಸೇಜ್ ಮಾಡ್ತಿದ್ದಾರೆ ಅಕ್ಕ ಇಂಚೆನೆ ಹಾರರ್ ಸ್ಟೋರಿನ ಕಂಟಿನ್ಯೂ ಮಂತ್ಲಿ ಬಂದದ. ಸೊ ಇನಿ ಕುಡಂಜಿ ಸ್ಟೋರಿ ದೊಟ್ಟಿಗೆ ಏನ್ ಬೈದೆ ಇದೆಲ್ಲ ರಿಯಲ್ ಆತ ನಂಚಿನ ಸ್ಟೋರಿ. ಇನ್ ಏನ್ ಮನಿ ಪಂದಿ ಕುಲೋದಿಪ್ಪನ ಕೊಂಚ ಹಿಂದಿ ಚಾನಲ್ ತೂನಗ ಅಲ್ಪ ಈ ಸ್ಟೋರಿ ಹೆಂಗ ಗೊತ್ತಾಂಡು. ಸೊ ಹಿಂದಿ ಇಡುಂಡಾತ ನಿಕ್ಲೆ ಒಂಚೂರಿ ಎಕ್ಸ್ಪ್ಲೇನ್ ಮಾಡ್ತಾ ತುಳುಟು ಬಂದಂದ್ರೆ ಇಂತ ಈ ವಿಡಿಯೋ ಮಾತಂದಿಲ್ಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆಗಿಪ್ಪುನಂಚಿನ ಸ್ಟೋರಿ. ನಮ್ಮ ಬೇಲೆ ನಮ್ಮ ತೂಂಡ ಎಡ್ಡೆ ಬಾಕಿದಕ್ಲ ಉಸಾಬರಿಗೆ ಪೋಪುನ ಬೊಡ್ಚಿ ಪನ್ಪುನಂಚಿನ ಒಂಜಿ ಎಡ್ಡೆ ಪಾಲ್ತೆರೆಗ್ ಎಡ್ಡೆ ಎಕ್ಸಾಂಪಲ್ ಪನ್ಪನಲಿ ಈ ಸ್ಟೋರಿ ಹಾರರ್ ಸ್ಟೋರಿ. ಕುಲೆ ಉಂಡಾಕೆಂಡ ಕುಲೆ ಉಂಡು, ಭಯಂಕರವಾದ ಉಂಡ ಬಂದಗೆಂಡ ಭಯಂಕರವಾದ್ಲ ಉಂಡು. ಓಕೆ, ವಿದೌಟ್ ವೇಸ್ಟಿಂಗ್ ಟೈಮ್ ನಮ್ಮ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಪುಗ. ನಮ್ಮ ಇನಿತ ಈ ಒಂದು ಸ್ಟೋರಿದ ಕಥಾನಾಯಕಿ ಬರ್ತದ ಅವನಿ ಪಂದ್. ಈ ಪೊಣ್ಣು ಒಂಜೊಂಜಿ ಊರುಗು ಪೋದು ಅಲ್ತ ಜನಕ್ಕೆಲ್ಲ ಜೀವನ ಶೈಲಿ ಎಂಚ ಅಲ್ತ ಪದ್ಧತಿ ಎಂಚ ಓಲ್ಡ್ ಕಲ್ಚರ್ ಓಲ್ಡ್ ರಿಚುವಲ್ಸ್ ಮಾತ ಅಲ್ಲಿ ತೆರಿಯೊಂದು ಅಲ್ಲಿಗೊಂಜಿ ಅವನೇ ರೆಕಾರ್ಡ್ ಬಂದ್ಪುನಂಚಿನ ಒಂಜಿ ಇಂಟ್ರೆಸ್ಟ್ ಅಲ್ಲಿಗೆ ಅಂಚ ಬೇತೆ ಬೇತೆ ಊರುಗು ಪೋಪಲ್ ನಾನಾ ಕಡೆಗೆ ಟ್ರಾವೆಲ್ ಮನ್ಪೋಲ್ ಬೇತೆ ಬೇತೆ ಜನಕ್ಕೆಲ್ಲ ಜೀವನ ಶೈಲಿ ಪ್ರತಿಯೊಂದು ಜನ ಅಲ್ಲಿ ತೆರಿಯೋನ್ವಲ್ ಅಕ್ಕಲ್ನ ಜನಪದೀಯ ಶೈಲಿ ಎಂಚ ಸಂಸ್ಕೃತಿ ಎಂಚ ఒక ಆಚಾರ ವಿಚಾರ ಪ್ರತಿಯೊಂದದ ಬಗ್ಗೆ ಎಲ್ಲ ತೆರಿಯೊಂದು ಇತ್ತೆ ಒಂಜಿ ಊರದ್ದು ಕುಡೊಂಜಿ ಊರಿಗೂ ಪೋಪುನಂಚಿನ ಪೊಂಡು ಪಂದ್ ಎಕಡೆ ಪಂಡೆಯನ ಅಂಚನೆ ಅವನಿನ ಕ್ಯಾರೆಕ್ಟರ್ದ ಬಗ್ಗೆ ಪಾತೆರಿನ ಅಲ್ಲಿ ಮಸ್ತ್ ಎಕ್ಸ್ಟ್ರಾ ವರ್ಡ್ ಪೊಂಡು ಏನ್ಸ ಪಂದಕೇಂಡ ಇತ್ತ ಎಕ್ಸ್ಟ್ರಾ ವರ್ಡ್ ಪಂಡ ದಾದ ಪಂದ್ ಕೆಲವರು ಗೊತ್ತಿಪ್ಪುಜಿ. ಇದು ನಮ್ಮ ಈ ಒಂಚಿ ನಮ್ಮ ದಾದ ಪಂದ್ ನಮ್ಮನ ಈ ಒಂಚಿ ಬಿಹೇವಿಯರ್ ಮೂಜಿ ಟೈಪ್ಸ್ ಇಪ್ಪು ನಾವೇನ ಎಲ್ಲಿ ಮತ್ತೆ ಎಕ್ಸ್ಪ್ಲೇನ್ ಮಾಡ್ಪೆ. ಇಂಟ್ರವರ್ಡ್, ಎಕ್ಸ್ಟ್ರಾವರ್ಡ್, ಆಂಬಿವರ್ಡ್. ಇಂಟ್ರವರ್ಡ್ ಪಂದಾದ ಪಂಡ ಇತ್ತೆ ಯಾನೆ ಪಂದ್ ಎಕ್ಸಾಂಪಲ್ ಪತ್ತಲೆ ಇಂಕ್ ಬಾಕಿ ಜನಕ್ಕೊಟ್ಟಿಗೆ ಮಿಂಗಲ್ ಈ ಸ್ಟೇಜ್ ಇಂಕ್ ಎನ್ನಾತಿಗೆ ಇಪ್ಪುಡು ಇಲ್ಲಡೆ ಇಪ್ಪುಡು ಜಾಸ್ತಿ ಟ್ರಾವೆಲ್ ಮನ್ಪುನ ಈ ಸ್ಟೇಜ್ ಬಾಕಿದಕ್ಕೆಲ್ಲ ಪೋದು ಪಾತಿರ್ನ ಅವಡು ಈ ಮಧ್ಯಮ ಫಂಕ್ಷನ್ ಅವ್ ಮತ್ತೆ ಅವಾಯ್ಡ್ ಮನ್ಪುವೇನು ನೆಕ್ಸ್ಟ್ ಇಂಟ್ರವರ್ಡ್ ಪನ್ಪುನ್. ಎಕ್ಸ್ಟ್ರಾವರ್ಡ್ ಪನ್ಪಂಡ ಇಲ್ಲಡೆ ಪರಿ ಸ್ಟೇಜ್ ಬಟ್ ತಿರ್ಗೊಂದಿಪ್ಪುನು ಬಾಕಿ ಜನಕ್ಕೊಟ್ಟಿಗೆ ಮಿಂಗಲ್ ಅದು ನಮಾದೆ ಪಾತಿರು ನಮಾದೆ ಎಂತೂಸಿಯಾಸ್ಟಿಕ್ ಆದು ಮಿಂಗಲ್ ಹಾಪುನು ಇಂಚ ಕ್ಯಾರೆಕ್ಟರ್ ನಮ್ಮ ಅವೇ. ಆಂಬಿವರ್ಡ್ ಪಂದ ಸಿಚುವೇಶನ್ ಮಿತ್ ಡಿಪೆಂಡ್ ಆಪುನು ಪಂಡ ಅಡ್ಲ ಬ್ಯಾಲೆನ್ಸ್ಡ್ ಆಗಿಪ್ಪುನು ಆಕಲನ್ನ ಇಟ್ಟುಕೊತಾಳೆ. ಓಕೆ, ಇತ್ತೆ ನಮ್ಮ ಅವನಿ ಬರ್ತದ ಎಕ್ಸ್ಟ್ರಾವರ್ಡ್. ಬಾಕಿ ಜನಕ್ಕೊಟ್ಟಿಗೆ ಪಾತ್ರನು ಪಂಡಿಸ್ತ ನಾನು ಎಕಡೆ ಪಂಡೆ ಊರದು ಊರು ಪೋಪಲು ಅಲ್ತ ಜೀವನ ಶೈಲಿ ತೆರಿ ಒಂದು ಪಂದನು ಒಂಜಾತಿ ವಿಚಾರನ ಅಲ್ಲಿ ಎಕ್ಸ್ಪ್ಲೋರ್ ಮಾಡ್ಕೋಲು ಅಂಚಿಪ್ಪನಾಗ ಒಂದ್ ಜನಕ್ಕಳ ಎದುರ್ದಕ್ಕಳ ಪಾತ್ರನ ಮೇನ್ ಮುಖ್ಯ ಒಂಜಿ ಕ್ಯಾರೆಕ್ಟರ್ ನಮಕ್. ಇದು ಒಂಜಿ ಊರಿಗೆ ಹೋದ ಅಲ್ಪ ಪಾತ್ರ ಜಿಂಡ ಅಲ್ತ ಇಂಚ ಗೊತ್ತಾಪ ನಮಕ್ ಇನ್ಫಾರ್ಮೇಶನ್ ಅಂಚಾದ ಈ ಪೊಣ್ಣು ಮಸ್ತ್ ಚುರುಕಾಗಿಪ್ಪೋಲು ಅಂಚನೆ ಚುರಾಟಿಕ ಪ್ರಸಂಗ ಜಾಸ್ತಿ ಇಪ್ಪುಡು ಈ ಪೊಣ್ಣಾಗ. ಇತ್ತ ಒಂಜಿ ಊರು ಮಾತ್ ತೆರಿದ ಅಂತ ಕುಡಂಜಿ ಊರಿಗೂ ಹೋಪುನಂಚಿನ ಕೊಡ್ತು ಈ ಸಲಿ ನಮ್ಮ ಅವನಿ ಬಾಂಬೆಗ್ ಪೋಪಲು. ಬಾಂಬೆದ ಒಂಜಿ ಸಿಟಿ ತಪ್ಪುದರುಂಡು ಆ ಸಿಟಿ ನಾನು ಮೆನ್ಷನ್ ಮನ್ಪುಜಿ ಸುಮಾರು ಸಿಟಿ ಉಂಡು ಅಲ್ಪ ಇಟ್ ಒಂದ್ ಸಿಟಿಗೆ ಪೋಪಲ್ ಅಲ್ಪ ಫ್ಲಾಟ್ ಇಡಲಿ ರೂಮ್ ರೆಂಟ್ ಇದ್ರೆ ತೊಂದು ಗೊತ್ತಾಡೆ. ಸೊ ಅಲ್ಲ ಫ್ಲಾಟ್ ನಂಬರ್ ಬರ್ತದ 301. ಅಲ್ಲ ಫ್ಲಾಟ್ ನಂಬರ್ 301 ಅಲ್ಲ ಆಪೋಸಿಟ್ ಫ್ಲಾಟ್ ನಂಬರ್ ಬರ್ತದ 303 ದಾಯಿ ಹಿಂಸ ಬಂಡೆ ಪಂದಿಕ್ಲೆ ಬೊಕ್ಕ ಗೊತ್ತಾಪುಡು ಅಲ್ಲಿಗಿತ್ತೆ ಒರ್ತಿ ಉಲ್ಲಲ್ಲ ಅಲ್ಲಿ ಫ್ಲಾಟ್ ಇಡು ರೂಮ್ ಮತ್ತೆ ಸೆಟ್ ಮನ್ಪರೆ ಮಾತು ಇಪ್ಪುನು ಅಲ್ಲಿಗೆ ಕ್ಯೂರಿಯಾಸಿಟಿ ಆಪುನು ಎದುರು ಫ್ಲಾಟ್ ಏರ್ ಮಾತ್ರ ಉಳ್ಳಿರು ಏನೆಲ್ಲ ಪಾತಿರ್ನಕಲ್ಲ ಎನ್ಸಂಡ ಪಾತಿರ್ವೇರ ಇಜ್ಜಿರಪ್ಪ ಮಸ್ತ್ ಕ್ಯೂರಿಯಾಸಿಟಿ ಅಲ್ಲಿಗೆ ಬರ್ಪುಡು. ಸೊ ಪೋದು ಪಾತಿರೋಡ ಪಂದೇನು ಅದನಗಾಪು ಎನ್ನೋರು ಬೇಲಿನ ಮತ್ತೆ ಏನ್ ಮಂತು ಮುಗಿಪ್ಪುವೆ ಒಕ್ಕ ಪೋದು ಪಾತಿರ್ಗಪ್ಪಂದು ಎನ್ನುವಲ್ಲ ಅಲ್ಲಿ. ಸೊ ಇಲ್ಲದ ಬೇಲೆ ಮತ್ತೆ ಮನ್ಕೋಲ್ಲ ಅಲ್ಲಿಗೆ ಬಾಜಲ ಒಂದಿಪ್ಪುಡು ಚಾಪರ್ಕ ಪದ್ ಮನ ಚಾಪುನು ಚಾದಿಯರ ಪೋನಾಗ ಅಲ್ಲಿಗೆ ಚಾಗ್ ಶುಂಠಿ ಪಾರ್ದು ಪರ್ಪುನಂಚಿನ ಅಭ್ಯಾಸ. ಸೊ ಶುಂಠಿ ನಾಡ್ನಾಗ ಶುಂಠಿ ದಿಕ್ಕುಜಿ ಅಲ್ಲಿಗೊಂದು ಎಡ್ಡೆ ಐಡಿಯಾ ಬರ್ಕೊಂಡು ದಾರಿಯನ್ನು ಶುಂಠಿಗೆ ಏನೋ ನೆಪಡು ಆ 303 ರೂಮಿಗೆ ಹೋದು ಅಂತಕ್ಕಳ ಪಾತ್ರೆ ತೆಂಗು ಬಂದ್ರೆ ಪಿರಾಡುವಲ್ ಇಲ್ಲದ ವ್ಯಾಕಿಲ್ ಪಾಡುವಲ್ ಎದುರ್ದ ರೂಮಿಗೆ ಪೋಪಲ ಫ್ಲಾಟ್ ಅತ್ತ ಎದುರ್ದ ಪೋಪಲ ಹೋದು ಕಾಲ್ ಬೆಲ್ ಪಾಡುವಲ್ ಕಾಲ್ ಬೆಲ್ ಒಂದ್ ಸರಿ ಹಾಪುನ್ ಕಾಲ್ ಬೆಲ್ 2 ಸರಿ ಹಾಪುನ್ ಕಾಲ್ ಬೆಲ್ 3 ಸರಿ ಹಾಪುನ್ ಸುಮಾರು ಕೊಟ್ಟು ಕಾಲ್ ಬೆಲ್ ಪಾಡಲ್ಲ ಏರ ಬರ್ಪುನ ತೋಜಿ ಅಲ್ಲಿಗೆ ಹಾಪುನ್. ಓಕೆ, ಆಫೀಸ್ ಮಿನಿ ಪೋತಿರದ ಅನ್ನ ಅಥವಾ ಮಾರ್ಕೆಟ್ಗೆ ಪೋತಿರದ ಅನ್ನ ಬೊಕ್ಕ ಮೀನು ತೂಕ ಇದು ಕಾಲಿ ಚಾಪಾರ್ದು ಸೀದಾ ಬೊಕ್ಕ ಮೀನು ಪಾತಿರ್ಗಪ್ಪ ಎನ್ನುವಲ್ ಅಂದ್ರೆ ನಮ್ಮ ಪೊಣ್ಣು ಎಕ್ಸ್ಟ್ರಾ ವರ್ಡ್ ಅದ ಏನ ಕಡೆ ಪಂಡ ಅದಕ್ಕೆ ಪ್ರಸಂಗ ಜಾಸ್ತಿ ಆಯ್ತಾ. ಆ ಒಂಜಿ ಡೋರ್ ದಾದ ಉಂಡು ತೂಲೆ ನಮ್ಮ ಇಲ್ಲದ ಡೋರ್ ದಾದ ಉಪ್ಪು ಆಯ್ತಾ ತಿರ್ತೊಂಚು ನಮ್ಮ ದಾರದ ತಿರ್ತೊಂಜಿ ಚಡಿ ಇಪ್ಪುಂಡು ಚಡಿ ಪಂಡ ಗ್ಯಾಪ್ ಇಪ್ಪು ನಮಕ್ ಬಗ್ಗದಿಂಚ ತೂಂಡ ತೂಲಿ ಉಲೆ ದಾದ ಉಂಡು ಪಂದದ ಅಂಚ ಮೂಲ ಬಗ್ಗದಿಂಚ ತೂನಗ ಪಂಡ ಏರು ಉಲೆ ಪಂದು ತೂವಲ್ ಬಾ ಕಾಲ್ ಬೆಲ್ ಪಂಡೆಗೆ ಎಲ್ಲ ತೆತ್ತಿಜೇರಿ ಆಡ ಒಂದು ತೂಕ ಉಲ್ಲೆರ ಇಜ್ಜರ ತೂಕ ಪಂದಂದು ಇಂಚ ಬಗ್ಗತ್ತುನಾಗ ಒಂಚಿ ನಿರೇಲು ತೋಜುನಲ್ಲಿ ಅಲ್ಲಿಗೆ ಹಾಕೊಂಡು ಏರ ಉಳ್ಳಿರಿಲ್ಲದುಲೈ ಮೇ ಬಿ ಎಣ್ಣ ಪಾತ್ರೆ ಸ್ಟೇಜ್ ಅದಾನ ಯಾನ್ ಹೊಸತ ಅಕ್ಲಿಗೆ ಅಂಚ ಕೋಡಿಗೆ ಹಾಪುನದ ಅನ್ನ ಅಲ್ಲಿ ಬೊಕ್ಕ ಮಿನಿ ಬರ್ಕ ಪಂದಂದು ಪೋಪಲ್ ಪಿರಾಲ್ ಅಲ್ಲ ಡೋರ್ ದಡಿ ಎತ್ತನಾಗ
ಈತೆ ಡಿಸ್ಟೆನ್ಸ್ ಈತೆ ಗೊತ್ತಾಯ್ತು. ಫಾರ್ ಎಕ್ಸಾಂಪಲ್ ಪತ್ತನ ಒಂದೊಂಜಿ ರೂಮ್ ಅಣ್ಣ ಒಂದೊಂಜಿ ರೂಮ್ ಡಿಸ್ಟೆನ್ಸ್ ಈತೆ ಮುಲ್ಪ ಕಾಲ್ ಬೆಲ್ ಪಾಡುವಲ್ಲ ಆಯ್ತು ಜರ್ಪನಿ ಇಂಚ ಬರ್ಪಲಿ ಇಡೇ ಎಲ್ಲ ಡೋರ್ ದಾಡಿ ಎತ್ತನಾಗ ಬಾಕಿಲ್ ಓಪನ್ ಆಪುನ ಸೌಂಡ್ ಕೇನು ತಿರ್ಗೊಲಿಮೆಟ್ ಡೋರ್ ಓಪನ್ ಆಡ ಓಕೆ ಲೆಪ್ಪೆ ತೋಜುಡು ಪಂದ್ರೆ ಪೋಪಲ್ ಡೋರ್ ನೂಕ್ವಲ್ ಡೋರ್ ಓಪನ್ ಆನಾಗ ಏರ್ಲೆಜ್ಜೇರಿ ಒಂಜಿ ಜನಲ ಇಜ್ಜಾನ ಅಲ್ಪ ಅಲ್ಲಿಗೆ ಒಂಚೂರು ನರ್ವಸ್ ಆಪುಂಡು ದಾದ ಉಲ್ಲೆರ ಇಜ್ಜೆರ ಉಲೈ ಬೋಡ್ಚ ಅವು 3 BHK ಫ್ಲಾಟ್ ಆದಿಪ್ಪುಂಡು 3 ರೂಮ್ದ 3 BHK ಉಲೈ ಬೋಡ್ಚ ಪಂದಾಗ ಅಲ್ಲ ಒಂಜಿ ಪಾರ್ಸೆಲ್ ದೈ ಬರ್ಪೆ ಮ್ಯಾಮಿನ ಪಾರ್ಸೆಲ್ ಪಂದ ಆಯ್ನ ಡೋರ್ ಬೆಲ್ ಪಂಡಾಗ 3 ರಪ್ಪ ತಿರ್ಗುವಲ್ ಏನಲ್ಲ ರಪ್ಪ 3 ಬಿಡ್ಪಲ್ ಅಲ್ಲ ರೂಮ್ ಪೋಪಲ್ ಪಾರ್ಸೆಲ್ ಇರ್ತವಲ್ಲ ಇಲ್ಲದುಲೈ ಪೋಪಲ್ ಅವು ಬೊಕ್ಕ ರಾತ್ರದ 12 ಗಂಟೆ ಕರಿಬೊಕ್ಕ ಮೊಲಿಗ್ ಭಜನದ ಸೌಂಡ್ ಮಾತ್ರ ಕೇನುಡು. ಭಜನದ ಸೌಂಡ್ ಕೇನಾಗ ಮುಲಿಗೆ ಅವ್ರನ್ನ ಶಾಕ್ ಹಾಕೊಂಡು ಈ ಪೊರ್ತುಡು ಭಜನೆನ ಶಿವರಾತ್ರಿ ಅತ್ತು ಮಹಾನವಮಿ ಅತ್ತು ದಾಲ ಒಂಜಿ ಪರ್ಬ ಇಜ್ಜಿ ಬುಕ್ಕಿಂಚ ಭಜನೆ 12 ಗಂಟೆಗೆ ಬೊಕ್ಕ ಕೇನೊಂದುಂಡು ಅಲ್ಲಿಗೆ ತಾಳದ ಸೌಂಡ್ ಕೇನುಂಡು ಕೊಳಲದ ಸೌಂಡ್ ಕೇನುಂಡು ఒక ಭಜನೆಗೆ ಬೊಟ್ಟು ಇರದ ಐತ ಸೌಂಡ್ ಕೇನುಡು ಕೊಂಡಾಗ ಶಾಕ್ ಹಾಕೊಂಡು ಎಂಚ ಮಂತದ್ದು ಕೆಬಿಕ್ ಪರ್ತಿದೀಪಲ್ ಹೊರ ಯಾಂಚಿರ್ಕ ಮಣಿ ಪಂದ ಎಲ್ಲ ಕಾಂಡೆ ಬೇಟೊಂಚಿ ಹಳ್ಳಿಗೆ ಪೋಯರ ಉಂಡು ಅಲ್ಪ ಒಂಚು ಅತ್ತು ತೆರಿಯರ ಉಂಡು ಪಂದಂದು ಎಲ್ಲ ಕಾಂಡೆ ಹಳ್ಳಿಗೆ ಪೋವುಡು ದಾದ ಮನ್ಕೊಂಡಿದ್ರೆ ಬರುದು ಜಿನ್ ಸೌಂಡ್ ಮತ್ತ ಪಂದಂದು ತಲೆ ಮುದು ಊದುದ್ದಿದ್ದು ಜೆಪ್ಪಲ್ ಅಣದಿದ್ರೆ ಬರ್ಪುಜಿ ಅಲ್ಲಿ ಕೊಂಚ ಕ್ಯೂರಿಯಾಸಿಟಿ ಹಾಕೊಂಡು ಲಕ್ಕದು ಪೋಪೆ ಓಮಿಟ್ಟು ಸೌಂಡ್ ಬರ್ತನ್ ಪಂದ್ ತೂಕ ಪೋಪೆ ಹೊರ ಪಂದನ್ ಪೋಪಲ್ ಅದು ಸೊ ಲಕ್ವಲ್ ಬಾಕಿಲ್ ದೆಪ್ಪಲ್ ತೂನಗ ಆ ಸೌಂಡ್ ಬರ್ಪುನೆ 303 303 ನಂಬರ್ದ ಫ್ಲಾಟ್ ಇತ್ತು ಓ ಫ್ಲಾಟ್ ಮೂಲೆ ಕಡೆ ಪೋಯಲ ಬಾಕಿಲ್ ದೆತ್ತಲ ಏರ್ಲ ಇಚ್ಚಾಂಡ್ ಅವೆ ಬಾಕಿಲ್ ದೆಪ್ಪೊಡು ಕಾಲ್ ಬೆಲ್ ಪಾಡಿರ್ ಪಂದ್ ಎಪಿಜೇರ್ ಪಂದಂದು ಡೋರ್ದ ಐಟ್ ಬಗ್ಗತ್ತು ಇಯಲ ಒಂಚಿ ನೀರೆಲ್ ತೋರ್ಜಿನ ಕೊಂಡನ ಅಂದ ಮನೆಗಂಚ ಶಾಕ್ ಹಾಕೊಂಡು ಕಾಲ್ ಬೆಲ್ ಪಾಡ್ರೆ ಬಂದ್ ಪೋನಾಗ ಈ ಚೂರ್ ಬಾಕಿಲ್ ಓಪನ್ ಇಪ್ಪನಾಗ ಚೂರ್ ಗ್ಯಾಪ್ ನಮಕ್ ತೋಜುನತ ಅಂತ ಲೈಟ್ ಮಾತ್ರ ಆನ್ ಉಂಡು ಆ ಫ್ಲಾಟ್ ತುಲ ಇದೆ ಈ ಫ್ಲಾಟ್ ತುಲ ಇದ ಚೂರು ಓಪನ್ ಇತ್ತ ಅಂಚ ಮೂಲು ಫುಲ್ ಓಪನ್ ಮಾಡ್ತಿದ್ದು ಉಲೈಪ್ ಓಪನ್ ಫುಲ್ ಶೋಕ್ ಉಂಡು ಫ್ಲಾಟ್ ಲೈಟ್ ಮಾತ್ರ ಆನ್ ಉಂಡು ಅಟ್ 3 ರೂಮ್ ದೆಟ್ 2 ರೂಮ್ ಬಾಕಿಲ್ ಪಾಡ್ತೇನೆ ಆ 2 ರೂಮ್ ಸೌಂಡ್ ಬರೋದಿಜ್ಜಿ ಈ ಒಂಜಿ ರೂಮ್ ಓಪನ್ ಉಂಡು ತುಲೆ ಆ ರೂಮ್ ಸೌಂಡ್ ಬರೋದುಂಡು ಮನೆಗೆ ಶಾಕ್ ಹಾಕೊಂಡು ರೂಮ್ ದುಲೈ ಭಜನೆ ಇಂಚಿನ ಸುಮಾರು ಪೊಂಜೋಲು ಒಟ್ಟಿಗೆ ಭಜನೆ ಪನ್ಪುನಂಚಿನ ಸೌಂಡು ಏರಾ ಒಂಜಿ ಪೊಣ್ಣು ಕಾರಿಗೆ ಗೆಜ್ಜೆ ಕಟ್ಟದು ನಲಿಪುನಂಚಿನ ಸೌಂಡು ಇದು ಮೂಲು ಆ ರೂಮ್ದ ಕೈತಲು ಪೋಯರ ಪಂದಾನಾಗ ಮೊಲೆಗ್ ಆ ಬಾಕಿಲ್ದ ಕೈತಲು ಓಲು ಇಲ್ಲದ ಮೇನ್ ಬಾಕಿಲ್ ಉಂಡದ ಫ್ಲಾಟ್ದ ಅವಳು ಗೆಜ್ಜೆ ಸೌಂಡ್ ಕೇನುದು ಪೊಣ್ಣು ಪೋಡಿವಲು ಫುಲ್ ನರ್ವಸ್ ಆಪಲ್ಕೊಂಡು ಆಡ್ ಬರ್ಪುನ ಬೈದಯನ್ ಉಲೈಪೋ ತೂಪೆ ಪಂದಂದು ಆ ಡೋರು ಒಲ್ಪರ್ದ ಆ ಸೌಂಡ್ ಒಲ್ಪರ್ದ ಆ ಭಜನೆ ಮಾತ್ರ ಕೇನೊಂದು ನೀ ಪೊಣ್ಣಗ ಅವನಿಗೆ ಅಲ್ಲ ಡೋರ್ ಓಪನ್ ಮನ್ಪುನಾಗ ಮೊಲಗು ಶಾಕ್ ಆಪ ಒಲ್ ತಿಜ್ಜನ ಪೋಡಿಗೆ ಆಪುನು ದಾಯ ಬತ್ತ ಯಾನಿ ಫ್ಲಾಟ್ ದ ಉಲೈ ಬಂದ್ ಮನ್ಪುನಂಚ ಒಂಜಿ ಫೀಲಿಂಗ್ ಅಲ್ಲಿಗೆ ಬರ್ಪುಡು ದಾಯ ಪಂಡ ಅಲ್ಲಿ ಓಪನ್ ಮನ್ಪುನ ಕೋನೆಡು ಒಂಜಿ ನರಮಾನಿ ಪೂಜೆಗೆ ಲೈಟ್ ಸಮೇತ ಆಫ್ ಇತ್ತು ಎನ್ನಲೆ ಇಂಚಿನ ಸಿಚುವೇಶನ್ ನಮ್ಮ ಇತ್ತಂಡ ಮತಿ ತದದೇ ಬೂರ್ದುವ ಆ ಒಂಜಿ 2 ಸೆಕೆಂಡ್ ದೊಂಗು ಒಂಚಾತು ಪೊಂಜೋಲು ಭಜನೆ ಪನ್ಪುನ ಅಂಚಿನ ಸೌಂಡು ಕೊಳಲುದ ಸೌಂಡು ಐಬೊಕ್ಕ ತಾಳದ ಸೌಂಡು ಡಾನ್ಸ್ ದ ಸೌಂಡು ಮಾತ ಕೇಳ್ದಿತ್ತಿನ ಅಂಚಿನ ರೂಮುಡು ಬಾಕಿಲ್ ನಿಪ್ಪುನಕ ಒಂಚಿ ನರಮಾನಿಲಿ ಇಜ್ಜಿ ಒಂಜಿ ಸೌಂಡ್ ಇಜ್ಜಿ ಸೌಂಡ್ ಬುಡ್ಲಿ ಲೈಟ್ ಇಜ್ಜಿ ಬಂದು ಪನ್ನಗ ಎಂಚ ಆವು ಒಲೆಗ್ ಕೋಡಿಗೆ ಹಾಪುನ್ ಟಪ್ ಟಪ್ ಹಾಪುನ್ ಹಾರ್ಟ್ ಬಾಯಿಗೆ ಬಟ್ಲಾಗ ಹಾಪುನ್ ಮೂಲ್ ಟೊಡ್ ಹಾಪುನ್ ಒಲೆಗ್ ಕೊಂಡು ಪೋಡಿವಲು ಆ ಡೋರ್ ಬಂದ್ ತಿರ್ಗೆರೆ ಪಂದಾನಾಗ ಇಲ್ಲದ ಹಾಲ್ ದಾದ ಉಂಡು ತೋಲೆ ಆ ಹಾಲ್ಡ್ ಗೆಜ್ಜೆ ಸೌಂಡ್ ಕೇಳೋದು ಒಂಜಿ ಪೊಣ್ಣು ಗೆಜ್ಜೆ ಕಟ್ಟಿದ ನೈಪುನಂಚಿನ ಅಲ್ಲಿಗೆ ನಿರೆಲ್ ತೋಜುಡು ಒಲೆಗ್ ಮನಾತು ಪೋಡಿಗೆ ಹಾಪುನು ದಾದ ಅವನುಂಡು ಮೂಲ್ ಪನ್ಪುನಂಚಿನ ಒಂಜಿಲ ಅರ್ಥ ಅವನಿ ಪುಜಿ ಎದುರು ಪೋಪಲ್ ಹಾಲಿಗೆ ಪೋದು ತೂನಾಗ ಮೊಲೆಗ್ ಮಲ್ಲ ಆಶ್ಚರ್ಯ ನೆಲ್ಪ ರೆಡಿ ಆದಿತ್ತು ದಾದ ಪಂಡ ಒಂಜಿ ಪೊಣ್ಣು ಕೆಂಪು ಸೀರೆ ತುತ್ತುದು ಕುಜಲು ಬುರ್ದು ಕೈಯ ಕಾರಿಗೆ ಗೆಜ್ಜೆ ಕೈಗೆ ಕಾಜಿ ಮಾತ ಪಾರ್ದು ಭರತನಾಟ್ಯಂ ಅಂತ ಒಂದು ಇಪ್ಪಲ್ ಐದು ತುಂಬು ಭಜನದಾದ ಕೇಳೋಂತ ಉಂಟುಲೆ ಬೋಲು ಒಂಜಾತು ಊರ್ಗು ಮಾತ ಪೋದು ಸುತ್ತುದು ಅಂಚಿನ ಪೊಣ್ಣು ಅಂಚದ ಅಲ್ಲಿಗೆ ಒಂಜಾತು ಭಾಷೆ ಅಲ್ಲಿಗೆ ಬರ್ಕೊಡು ತಮಿಳು ತೆಲುಗು ಕನ್ನಡ ಇಂಗ್ಲಿಷ್ ಹಿಂದಿ
ಬೇತೆ ಬೇತೆ ಮರಾಠಿ ಮಾತ ಬರ್ಪುಂಡಲಿಗ್ ಭಾಷೆ ಆಡ ಭಜನೆ ಆವಂತಿನ ಒಂಜಿ ದಾದ ಭಾಷೆ ಉಂಡುತ್ತದೆ ಆ ಭಾಷೆಲಿಗೆ ಓಪಂದೆ ಅರ್ಥ ಒಂದಿಜ್ಜಾಂಡು ವಾ ಭಾಷೆಡ್ ಮುಕ್ಳು ವಚನ ಮಾತಂದ್ರೆ ಪಂದ ಅದು ತಿಂಕ್ ಮಂತೊಂದು ಇಪ್ಪಲ್ ಆ ತನಗೆ ಈ ಪೊಣ್ಣು ಆ ಕೆಂಪು ಸೀರೆ ತುತ್ತುದು ಆ ಪೊರ್ಲು ಉದ್ದ ಕುಜ್ಜಲು ನೆಲ ಮುಟ್ಟದ ನಚ್ಚಿನ ಉದ್ದ ಕುಜ್ಜಲಿಗೆ ಭರತನಾಟ್ಯ ಮಂತೊಂದುಗಳಿಗೆ ಅವೇ ಸೌಂಡು ಅವೇ ಪದ್ಯ ಅದಕ್ಕೆ ಪೋಟಿಗೆ ಹಾಕೊಂಡು ಹೊರ ಮೊಲೆಂತುದು ಮಸೆಪ್ಪುನು ಹೊರ ತೆಲ್ತೊಂದು ನಲಿಪುನು ಹೊರ ವಿಕಾರ ಮೋನೆ ಮನ್ಪುನು ಅನ್ಸ ಮತ್ತ ಆ ಪೊಣ್ಣು ಮೊಲೆಂತುದು ಮಂತೊಂದಿಗೆ ಅವು ನಿಂತುದು ನಿಗು ಪೋಡಿಗೆ ಹಾಕೊಂಡು ಏರುಂದು ದಾ ಏನಂತುದು ಇಂಚ ಮೋನೆ ಮಂತಂದ್ರೆ ಕಣ್ಣು ಮಲ್ಲ ಮಂತ ತೂಪೇರಿಗೆ ತೆಲಿಪುನು ಬಂದ್ಕೊಂಡಾಗ ಪೋಡಿಗೆ ಹಾಕುಜ ಡಾನ್ಸ್ ಮಂತದು ಎಡಕ್ಕ ತಿರ್ತು ಬೂರುವರಿಗೆ ಆ ತಿರ್ತು ಬೂರಿ ಬೊಕ್ಕ ಅವನಿಗೆ ಹಾಕೊಂಡು ಕೈ ತಲ್ಪೋದು ದಾತಾಡು ಬಂದು ಕೇನೋಡ ಹೋಗೋಡ ಬೊರ್ಚ ದಾದ ಅನ್ಕೊಂಡು ಬಂದು ಗೊತ್ತಾಪುಜಿ ಅಂಚ ಕೈ ತಲ್ಪೋದು ಕೇನೋಲಾಲು ದಾದಾಡಿರೆಗ್ ಏರಿರು ದಾ ಇಂಚ ನಲ್ತೊಂದುಲರು ದಾದಾಡಿರೆಗ್ ಪಣ ಅಲ್ಲ ಮಂಡಿ ಏನ ಮಾನಸಿಕ ನಿನ್ಯಾದಿಪ್ಪ ಪತ್ನ ಚಂದಿ ಥಾಟ್ ಬರ್ಪುನಲ್ಲಿಗ್ ಅಲ್ಬಕಲ್ಲ ದಾದಾಂಡು ಇಡಿಗೆ ದಾದಾಂಡು ಬಂದ್ ಮತ ಕೇನಾಗ ಅವರನ್ನೇ ತರಮಿದ್ದೆರ್ಪುಣಿಗೆ ತರಮಿದ್ದೆರ್ಪುಣಿಗೆ ಕಣ್ಣು ಫುಲ್ ವೈಟ್ ಆಗಿಪ್ಪುಡು ದುಡಿ ಫುಲ್ ಬ್ಲಾಕ್ ಆಗಿಪ್ಪುಡಿಗೆ ಮೋನೆ ಇಡಿ ಕಪ್ಪೆ ಇರ್ದಿಪ್ಪುಡಿಗೆ ಅನ್ನಗ ಹಿಂಗೆ ಪೋಡಿಗೆ ಒಂದುಂಡು ಅಂಚ ಅಲ್ಲಿಗೆ ಮಸ್ತ್ ಪೋಡಿಗೆ ಹಾಕೊಂಡು ಆ ಪೋಡಿಗೆಡು ಒಂದು ಜೋರ್ ಕಲ್ಕೋಲ್ ಕಲ್ಕದು ರಪ್ಪ ಡೋರ್ದು ಪಿದೆ ಬರ್ಪಲ್ ಅಲ್ಲ ರೂಮ್ದ ಕೈತಲ್ ಡೋರ್ದಲ್ಲಿ ಬರ್ಪಲ್ ಒಲ್ಲ ಬೊಬ್ಬಿಗ್ ಆ ಫ್ಲಾಟ್ ದ ಸೆಕ್ಯೂರಿಟಿ ಏರು ಇರ್ತುಲೆ 2 ಜನ ಸೆಕ್ಯೂರಿಟಿ ತಿರಿಗೆ ಆ 2 ಜನ ಸೆಕ್ಯೂರಿಟಿ ನಕ್ಲ ಬಲ್ತೋನ್ ಬತ್ತಿರು ದಾದಾಂಡು ಬಂದ್ ಮತ ಕಿನ್ನಗ ಬೋಲು ನಡತಿನ ಅಂಚಿನ ಘಟನೆ ಬಗ್ಗೆ ಪನ್ಪಲೆ ಚಾಂಡಿ ಅಂಗಡಿ ಪೋಯೆ ಅಲ್ಲಿ ಮುಂಚೆ ಕೊಂಡು ಅಲ್ಲಿ ಮರ್ಲಿತ್ತು ಜೋಡು ಅಂಚಿತ್ತಿನ ರೂಪಲ್ಲಿ ಇಂಚಿತ್ತಿನ ಮತ ಪನ್ನಾಗ ಫ್ಲಾಟ್ ದ 2 ದಾದೋಲ್ಲಿರು ಸೆಕ್ಯೂರಿಟಿ ಗಾರ್ಡ್ 2 ಜನ ದಾದೋಲ್ಲಿರು ಅಕ್ಲಿಗೆ ಬೋಲ್ ಪನ್ನ ವಿಷಯಕ್ಕೆ ನಂಬೆರೆ ಅವನಿಜ್ಜಿ ದಾಯ ಪಂಡ ಆ ಫ್ಲಾಟ್ ಖಾಲಿ ಆದ 1 ವರ್ಷ ಆತಡ 1 ವರ್ಷದಿಂದ ಆ ಫ್ಲಾಟ್ ಇಡೀ ಏರ ನರಮನಿ ಇಜ್ಜೇರು ಅಪ್ಪನ ನಮ್ಮ ಅವನಿಗೆ ತೋಚಿನಿ ಏರು ಅವನಿಗೆ ಕೆಣ್ಣಂಚಿನ ಭಜನೆ ಉಲ್ತುರ್ದು ಬರ್ತೀನಿ ಆ ಪೊಣ್ಣು ಏರ ಪಂಡ ಮಲ್ಲ ಕ್ವಶನ್ ಮಾರ್ಕ್ ಅವನಿಗೆ ಬರ್ಕೊಂಡು ನಾನಿ ಪೋಪಲ್ಲಿ ಇಲ್ಲಡೆ ದೇವೇರ್ನ ಪ್ರಸಾದ ಮತ ಪಾರ್ದು ಜೆಪ್ಪಲು ಮನದಾನಿ ಕಾಂಡಾಲಿ ಕೊಂಚ ಕೊಡಿಗೆ ಪೋಯರೆಪ್ಪುನ ಅವನಿಗೆ ಕ್ಯಾನ್ಸಲ್ ಮನ್ಪಲು ಆ ಸೆಕ್ಯೂರಿಟಿನ ಇಲ್ಲಡೆ ಪೋಪಲು ವಿಷಯಕ್ಕೆ ಏನ್ವಲು ದಾದಾತು ನಾ ಫ್ಲಾಟ್ ರೂಮುಡು ಆ ರೂಮುಡು ದಾದಾತಲು 303 ಈ ರೂಮ್ ದಾಯ ಬಂದುಂಡು ದಾಯಿಗೆ ವಿಷಯ ಪಲ್ಲೆ ಇದು 1 ವರ್ಷದಿಂದ ಏರ್ಲ ಇಜ್ಜೇರು ಬಂದು ಪಂಡ ಅಪ್ಪನ ಕೋಡೆ ಅಂತೂ ಇನ್ನ ಪುಣ್ಯ ಏರಿ ಬಂದು ಬೋಲ್ಕೆನ್ನಾಗ 6 ಪನ್ನಂಚಿನ ಸ್ಟೋರಿ ದಾದ ಬಂದು ಕೇಂಡ 1 ವರ್ಷದುಂಬು ಅಲ್ಪ ಒಂಜಿ ಕುಟುಂಬ ವಾಸವಂತು ಅಂತರು ಕಣ್ಣನಿ ಬೊಡಗಿ ಅಕ್ನ 2 ಪೊಂಜು ಒಕ್ಕುಲು ಐಟು ಒಂಜಿ ಪೊಣ್ಣಗ ಮದಿಮೆ ಆದಿತ್ತಂಡು ಕೂಡೊಂಜಿ ಪೊಣ್ಣಗ ಮದಿಮೆದ ಪ್ರಾಯ ಬರ್ತಿತ್ತು ಪಂಡ ಒಂಜಿ ಆಲ್ಮೋಸ್ಟ್ 25 ಕರೆದಿನಂಚಿನ ಪ್ರಾಯ ಬಟ್ ಆ ಪೊಣ್ಣಗ ಡಾನ್ಸ್ ಪಂಡ ಪಂಚ ಪ್ರಾಣ ಪೊಣ್ಣಗ ಡಾನ್ಸ್ ಪಂಡ ಮಸ್ತ್ ಇಷ್ಟ ಒಂಜಾತ ಕೋಳಿ ಪ್ರೋಗ್ರಾಮ್ ಕೋರಂತಲ್ಲ ಈಗ ಡಾನ್ಸರ್ ಅವ್ರು ಬಂದು ಮಸ್ತ್ ಆಸಕ್ತಿ ಅಂಡ ದುಮ್ದ ಆ ಕಾಲಡಿ ಎಂಚ ಪಂದು ಪಂಡ ಈ ಮದ್ಮೆಗೂ ಪ್ರಾಯ ಬತ್ತಿನಂಚಿನ ಪೊಣ್ಣು ಡಾನ್ಸರ್ ಮತ್ತ ಆ ಪೊಣ್ಣು ಪಂದು ಪಂಡ ಬಾರಿ ಕಮ್ಮಿ ಅಂಚಿನ ಪೊಣ್ಣಲಿಗೆ ಪ್ರೋತ್ಸಾಹ ತಿಕ್ಕುನಂಚಿನವು ಅಂಚಾದ ಈ ಪೊಣ್ಣಲ್ಲಿ ಒತ್ತಾಯ ಮಾಡುತ್ತೇವೆ ಮದ್ಮೇಲ ಪನ್ನಂದು ಅಲ್ಲಿಗೆ ಒಂಚಾತು ಪೊದು ಬರೋಂತುಡು ಅಂಡ ಪೊದು ಬನ್ನಗ ಆ ಆಣಲಿಗೆ ಮೂಲ್ ಡಾನ್ಸರ್ ಆಗೋಡು ಪನ್ಪನಂಚಿನ ಆಸಿನ ಅಕ್ಲ ಎದುರ್ದಿನಾಗ ಅಕ್ಲಿಗೆ ಇಷ್ಟೇ ಜನ್ ಎನ್ನ ಬೋಡಿದ ಡಾನ್ಸರ್ ಆಪುನ ಎಬೆ ಓಡ್ಚಿ ಪನ್ನ ಅಕ್ಲಿಗೆ ಒಂಚ ಒಪಿನಿಯನ್ ಇತ್ತದ ಕಾಲಲಕ ಇಜ್ಜಾಣಿಗೆ ಅಪ್ಪಗ ಅಂಚದ ಮೊಲಿಗೆ ಮಸ್ತ್ ಬೇಜಾರ ಅಂಚ ರಿಜೆಕ್ಟ್ ಮಂತ ಮಸ್ತ್ ಪ್ರಪೋಸಲ್ ಮಾತ ಇಲ್ಲಡೊಂದಿನ ನೆರ್ರ ಸುರು ಮನ್ಪುರಿಗೆ ಪೊಪ್ಪ ನಾನು ನಿಕ್ ಜನ್ಮ ಕೊರ್ನೇ ಭಾರಿ ಮಲಕ ಅಪ್ಪ ಅಂಡ್ ಡಾನ್ಸ್ ಬಂದು ಸೈಪತ್ತ ಡಾನ್ಸ್ ತಾನೆ ನಿಕ್ ರುಪ್ಪು ಕೊಡ್ಪುಂಡ ಈ ನಮ್ನೆ ಭಂಗ ಬತ್ತಿ ಸಾಂಗ್ಕೊಂಡುಂಡು ಒಂಜಿ ಮದ್ಮೆ ಮತ್ತೆ ಪುದ ಜಪ್ದಾಡು ಬುಡ್ಕ ಬಂದು ಪನ್ನಗ ಇದಾಯ ಇಕ್ಕದಾಯ ಇಂಗ್ಲ ಭಂಗ ಅರ್ಥ ಆಗುಜಿ ಬಂದು ಕೇನ್ವರಿಗೆ ಒಲೆಗವು ಮತ ಕೇಂದು ಮಸ್ತ್ ಟೆನ್ಷನ್ ಆಗಿಪ್ಕೊಂಡು ಒಂಜಿ ದಿನ ಇಲ್ಲಡಿ ಏರ್ಲಿಕ್ಕೆ ಜರು ಬೋಲೊಡ್ತೆ ಉಪ್ಪಲ್ ಡಾನ್ಸ್ ಮಂತೊಂದು ಇಪ್ಪಲ್ ಟಿವಿ ರಿಯಾಲಿಟಿ ಶೋಸ್ ಮಾತ ತೂಪಲು ಪತ್ವಲು ಅಲ್ಲಿಗೆ ಹಾಕೊಂಡು ಯಾನ್ ಈ ಜಾಗಡಿಪ್ಪರೆ ಆಪು ಜತ ಇಂಕಿಂಚಿನ ಅವಕಾಶನೇ ಜತ ಎನ್ನ ಹಣೆ ಬರಟು ಡಾನ್ಸರ್ ಆಪು ನಂಚಿನ ಯೋಗ್ಯತೆನೆ ಬರತಿಜಿ ಬಂದು ಎನ್ನದು ಸೂಸೈಡ್ ಮಾಡ್ಕೋಲ್ ಅವು ಇತ್ತಿಗ್ಲು ಕ್ಲಿಯರ್ ಆದಿಜ್ಜಿ ಆಲಾದೆ ಸೂಸೈಡ್ ಮಂತನ ಹಾರ್ಟ್ ಅಟ್ಯಾಕ್ ಆತಿನ ಅತಿ ಇರ್ಲಕ್ಕಿರ್ನ ಪನ್ನಂದು ಮ್ಯಾಕ್ಸಿಮಮ್ ಪಂಡ ಒಂಜಿ 90% ಜನಕ್ಕೆ ದಾದ ಬಂದ್ಕೊಂಡು ಪಂಡ ಅಲ್ಲಿ ಡಾನ್ಸ್ ಮಂತದ ಅಲ್ಲಿಗೆ ಅವು ಡಾನ್ಸ್ ದಾದ ಹೆವಿ ಆದ್ ಮಸ್ತ್ ಸ್ಟೆಪ್ಸ್ ಮತ್ತು ಬಂಗದ ಮಂತ್ ಅವು ಜಾಸ್ತಿ ಸೇಂಕೆ ಬರ್ಪುನದ ನಮಕ್ ಅಂಚ ಹೆವಿ ಡಾನ್ಸ್ ಮಂದಲಿಗ ಹಾರ್ಟ್ ಅಟ್ಯಾಕ್ ಆಯ್ನಿ ಬಂದು ಪನ್ಪೇರಿಗೆ ಸೊ ಆಯ್ ಬೊಕ್ಕ ಈ ಇಲ್ಲಡ್ ಉಪದ್ರ ಸ್ಟಾರ್ಟ್ ಆಗೋದು
ಆ ಪೊಪ್ಪ ಅಮ್ಮಗಳ ಒಪ್ಪದ ಸ್ಟಾರ್ಟ್ ಮಾಡಿದವರು ಅಕ್ಲಿ ಇಲ್ಲಿ ಬಿಟ್ಟು ಬೇತ ಊருக்கு ಪೋಪೇರು ಅಕ್ಲು ಆ ಫ್ಲಾಟ್ ಅನ್ನು ಖರೀದಿ ಮಂತಿಪ್ಪು ನಂಚಿನಕ್ಕ ನಂಚದು ಬೇತೆ ಏರಿಗ್ಲ ಸೇಲ್ ಮನ್ಪರೆ ಪೋಪುಜಿರು ಇಲ್ಲಡಿಂಚ ಸಮಸ್ಯೆ ಉಪ್ಪುನಾಗ ಇಂಚ ಸೇಲ್ ಮನ್ಪುನು ಪಲ್ಲೆ ಅಂಚ ಅದು ಮೊಲೆಗ ರಾತ್ರಿ ಆ ಸೌಂಡ್ ಡಾನ್ಸ್ ಆ ಪೊಣ್ಣು ತೋಚನೆ ಕಾರಣನೇ ಈ ಒಂಜಿ ಘಟನೆ ತುಯರತ ಮೂಲ ಎಂಚಿನ ನಮಕ್ ದಿಕ್ಕು ನಂಚಿನ ಅರ್ಥದಾದ ಪಂದು ಪಂಡ ನಮ್ಮತೆಗೆ ಇತ್ತಂಡ ಮತ ಆಯರಿತ್ತಂಡ ದಾಯಿಗೆ ಬೇತಕ್ಲ ಫ್ಲಾಟ್ ನಿಲ್ಕೆರ ಪೋಡಿತ್ತಂಡು ಆ ಡೋರ್ ಬೆಲ್ ಪಾಡ್ನಾಗ ಏರ್ಲು ಬೆತ್ತಿಜರ್ ಪಂಡು ಪಂಡಿ ಬೊಕ್ಕ ನಮ್ಮತಿಗೆ ನಮ್ಮ ಬೆಲ್ ತುದ್ ನಮ್ಮ ಬರುಡಿತ್ತಂಡು ಅವನು ಬುಡ್ದು ನಮ್ಮ ಆಚಕ್ಕೆ ಮನ್ಪೆರೆ ಪೋನಾಗ ನಮಕ್ ಬತ್ತ ನಂಚಿನ ದಾದ ಸಿಚುವೇಶನ್ ದಾದ ಫೇಸ್ ಮಂತಲ್ತುಲೆ ಮತ್ತ ಅಲ್ಲಿ ಬೋರ್ಡ್ ಬಂದೆ ತಾನೇ ಮೈಕ್ ಹೋಯ್ತು ನಂಚಿನ ಪ್ರಾಬ್ಲಮ್ ಪಂದು ಪನೋಲಿ ಸೊ ಇದು ಎಡ್ಡೆ ಸ್ಟೋರಿ ಆದಿತ್ತು ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದಿತ್ತು ಸೊ ನಿಕ್ಲಿಗೆ ಈ ಸ್ಟೋರಿ ಲೈಕ್ ಆದಿತ್ತನ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಕೊಡ್ಚೆ ನನ್ನ ಚಾನಲ್ ಅಂಚನೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನಿಕ್ಲಿಗೆ ಈ ಸ್ಟೋರಿ ಇಷ್ಟ ಆಗಿತ್ತನ ವೈಟ್ ಹಾರ್ಟ್ ಕಮೆಂಟ್ ಮನ್ಪ್ಲೆ ಓಕೆನಾ ಅಪ್ಪಗೆ ಗೊತ್ತಾಪ್ ನಿಕ್ಲಿಗೆ ಈ ಸ್ಟೋರಿ ಇಷ್ಟ ನಾನು ನೆಕ್ಸ್ಟ್ ಇಲ್ಲ ಒಂಜಾ ಸ್ಟೋರಿ ನಾಡದು ಪತ್ತ ನಿಕ್ಲಿಗೆ ಏನು ಪನೋಲಿ ಆಯ್ತಾ ಸೊ ಓಕೆ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ಯಾ